इनकिलाब जिंदाबाद सीपीआईएम जिंदाबाद सीपीआईएम जिंदाबाद सीपीआईएम जिंदाबाद सीपीआईएम जिंदाबाद ಖಾಸಗಿ ಬಸ್ ದರ ಏರಿಕೆಯನ್ನು ಜಿಲ್ಲಾಡಳಿತ ಏಕಪಕ್ಷ ನಿರ್ಧಾರವನ್ನು ವಿರೋಧಿಸಿರಿ. ಖಾಸಗಿ ಬಸ್ ಪ್ರಯಾಣ ದರದ ವಿಪರೀತ ಏರಿಕೆಯನ್ನು ಜಿಲ್ಲಾಡಳಿತ ಏಕಪಕ್ಷ ನಿರ್ಧಾರವನ್ನು ವಿರೋಧಿಸಿರಿ. ಇನ್ಕಿಲಾಬ್ ಜಿಂದಾಬಾದ್ इनकिलाब जिंदाबाद सीपीआईएम जिंदाबाद सीपीआईएम जिंदाबाद इनकिलाब जिंदाबाद इनकिलाब जिंदाबाद ಬಸ್ ದರ ಏರಿಕೆ ವಿರುದ್ಧ ಹೋರಾಟಕ್ಕೆ ಜಯವಾಗಲಿ. ವಿರುದ್ಧ ಹೋರಾಟಕ್ಕೆ ಜಯವಾಗಲಿ. इनकिलाब जिंदाबाद सीपीआईएम जिंदाबाद ಕೆರೆಗೆ ಮಕ್ಕಳಿಗೆ ಖುಷಿ ಬರ್ತಿರತ್ತ ರೇಟ್ ಹೆಚ್ಚು ಮಲ್ಪಣ ಅವಕಾಶ ಕೊಡ್ತಿರ್ತ ವಿರುದ್ಧ ಈ ಒಂದು CPM ಪಕ್ಷದ ವತಿಟ್ಟು ಈ ಪ್ರತಿಭಟನೆ ನಡ್ಕೊಂಡು ಬಂದಿಲ್ಲ. ಇಡೀ ನಮ್ಮ ದೇಶಡು 2 ವರ್ಷದಿಂದ ಈ ಕೊರೋನಾ ಬರ್ತದೆ. ಕೊರೋನಾ ತಡೆಗಟ್ಟುವ ನೇಪಡು ಸ್ವಲ್ಪ ಲಾಕ್ಡೌನ್ ಬರ್ತದೆ. ಲಾಕ್ಡೌನ್ ಮಲ್ತಿರೋದವರ ಎತ್ತೋ ಕೈಗಾರಿಕೆಗಳು ಎತ್ತೋ ಉದ್ಯೋಗಗಳು ಎತ್ತೋ ವ್ಯಾಪಾರಸ್ಥರು ಅಂಚನೆ ಬೇರೆ ಬೇರೆ ರೀತಿಯ ಅಸಂಘಟಿತವಾದ ಬೆಂಕಿನಂಚಿನ ನೌಕರರು ಇನ್ನು ಕಂಗಲಾದುಲ್ಲೆ ಇಂಚ ಕಂಗಲಾದುಲ್ಲೇರದು ಪಂಡ ಇನ್ನು ಕೆಲವು ಕೈಗಾರಿಕೆಗಳು ಬಂದಾತದು. ಕೆಲವರಿಗೆ ಬೇಲೆ ಹೆಚ್ಚಿ ಅಂದವರ ಇನ್ನು ದಿನದ ಅವಶ್ಯಕ ವಸ್ತುಗಳನ್ನು ಖರೀದಿ ಮಲ್ಪರ ಸಾಧ್ಯ ಚಂದೆ ಬದುಕೆರೆ ಕಷ್ಟಡು ಉಳ್ಳೇರು ಒಂಜಿ ಬೈಟ್ ನಮ್ಮ ಕೇಂದ್ರ ಸರ್ಕಾರ ರಾಜ್ಯ ಸರ್ಕಾರ ಪೆಟ್ರೋಲ್ಗೂ ಡೀಸೆಲ್ಗೆ ಗ್ಯಾಸ್ಗೆ ಅಂಚನೆ ಕರೆಂಟ್ಗೆ ಲೆಕ್ಕ ಮಾತ ಲೆಕ್ಕಂಜನಾಥ ರೇಟ್ ಹೆಚ್ಚ ಬರ್ತದೆ. ಇನ್ನು ಒಂಜಿ ಅಂಡೆ ಗ್ಯಾಸ್ ತೆಪ್ಪೊಂಡ 150 ರೂಪಾಯಿ ಮುಟ್ಟ ಒಂಜಿ ಏರಿಕೆ ಮಲ್ತಿದ್ದಾರೆ, ಬೆಲೆ ಏರಿಕೆ ಮಲ್ತಿದ್ದಾರೆ. ಬೊಕ್ಕೊಂಜಿ ಮೈಟ್ ಪೆಟ್ರೋಲ್ಗೂ 100 ರೂಪಾಯಿಲ ಮೀರಿದ ರೇಟ್ ಆದುಂಡು. ಬೊಕ್ಕೊಂಜಿ ಮೈಟ್ ಡೀಸೆಲ್ಗೆ 100 ರೂಪಾಯಿ ಮೀರಿದ ರೇಟ್ ಒಂದುಂಡು. ಬೊಕ್ಕೊಂಜಿ ಮೈಟ್ ಕರೆಂಟಿಗೆ ರೇಟ್ ಹೆಚ್ಚ ಮಲ್ತಾರೆ. ಈ ಮಧ್ಯಡು ಜನಕ್ಕಲು ಬದುಕರೆ ಕಷ್ಟ ಹಿಡಿತರಂಚಿನ ಸಂದರ್ಭಡು ಬೊಕ್ಕೊಂಜಿ ಮೈಟ್ ಒಂಜಿ ಮೈಟ್ ಉದ್ಯೋಗ ಇಜ್ಜಿ, ಒಂಜಿ ಮೈಟ್ ಆರೋಗ್ಯ ಸರಿ ಇಜ್ಜಿ, ಒಂಜಿ ಮೈಟ್ ಬೇಲೆ ಇಜ್ಜಿ, ಬೊಕ್ಕೊಂಜಿ ಮೈಟ್ ರೇಟ್ ಹೆಚ್ಚನ್ನು ಕೊಡ್ತು ಬದುಕರೆ ಕಷ್ಟಪಡಂಚಿನ ಕೊಡ್ತೋಡು. ನೇತ ಬಗ್ಗೆ ನಮ್ಮ ಆಡಳಿತ ಮಲ್ಪಡಂಚಿನ ಸರ್ಕಾರ ಕೇಂದ್ರ ಸರ್ಕಾರ ನಮ್ಮ ನರೇಂದ್ರ ಮೋದಿ ನಮ್ಮ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಈ ಅಸಂಘಟಿತ ವಲಯದ ಬೆಂಪಣಗಳಿಗೆ ಹತ್ತಿರ ಕಾರ್ಮಿಕರಿಗೆ ಬಡವರಿಗೆ ಜನಸಾಮಾನ್ಯರಿಗೆ ಬದುಕರಿಗಾದ ನಿಕ್ಲೆ ಲಾಕ್ಡೌನ್ ಆದ ನಿಕ್ಲ ಮಾತ ನಿಕ್ಲ ಸಂಪಾದನೆ ಉಂತುದ್ರು ಆ ಸಂಪಾದನೆ ಉಂತುಂಡಲ ನಮ್ಮ ಬಂದಿದ ಬಡ ಉಂತೀಜಿ ನಮ್ಮ ಬದುಕರಿಗಾದಲ್ಲ ಸಹಾಯ ಮಲ್ಪಕ ಮಾಡ್ಬರೀತಿದೆ. ನಮ್ಮ ಪಕ್ಷ ಪಕ್ಕ ನಮ್ಮ ಸಂಘಟನೆಗಳು ಕನಿಷ್ಠ 10,000 ರೂಪಾಯಿ ಅಲ್ಲ ಪರಿಹಾರ ಕೊಡು ಬರೀತಿದೆ. ಹಲವಾರು ತಿಂಗಳು ಬೇಡಿಕೆ ದಿನಲ ಈ ಸರ್ಕಾರಗೂ ಅವು ಜನಸಾಮಾನ್ಯರ ಬಗ್ಗೆ ಬಡವರ ಬಗ್ಗೆ ಹೂವೆ ಚಿಂತನೆ ಅಂದೆ ಒಂಜಿ ಮೈಟ್ ನಮ್ಮ ದೇಶದ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿರು ಬಡವರಿಗೆ ಏತ್ ಅನ್ಯಾಯ ಮಲ್ಪರ ಸಾಧ್ಯ ಉಂಡ ಐನು ಮಲ್ತೋದಿತ್ರ ಕೊಡ್ತುಡು. ಅಂಚನೆ ಕಾರ್ಪೊರೇಟ್ ಕಂಪನಿಯಿಂದ ಮಲ ಶ್ರೀಮಂತರಿಗೆ ಇಂಚಿನವಾದ ಅನುಕೂಲ ಮಲ್ಪರ ಸಾಧ್ಯ ಉಂಡ ಮಲ್ತೋದ್ರ ಕೊಟ್ಟು ಬದುಕಿದ್ರೆ ಕಷ್ಟಡು ಪುರಂಚಿನ ಕೊಡ್ತುಡು. ಇನ್ನು ನಮ್ಮ ಜಿಲ್ಲಾಧಿಕಾರಿಗಳು ನಮ್ಮ ಜಿಲ್ಲೆದ ಜಿಲ್ಲಾಧಿಕಾರಿ ಬಸ್ಸುದಾರಕ್ಕೂ ಒಂದು ಬಸ್ಸು ರೇಟ್ ಒಂದು ಟಿಕೆಟ್ ಬಿಟ್ಟು 10 ರೂಪಾಯಿ ಬಿಟ್ಟ ರೇಟ್ ಹೆಚ್ಚು ಬರ್ತಿದ್ದಾರೆ. ಅವು ಒವ್ವೇ ರೀತಿಲಿ ಆ ಮೀಟಿಂಗ್ ಒಂದು ಜನಸಾಮಾನ್ಯರ ಮೀಟಿಂಗ್ ಲೆಪ್ಪಂದ್ರೆ ಒವ್ವೇ ಬಸ್ಸು ಪ್ರಯಾಣ ಮಲ್ಪಡಕ್ಕೆ ಸಂಬಂಧಪಟ್ಟ ಒವ್ವೇ ಸಂಘ ಸಂಸ್ಥೆದ ಮೀಟಿಂಗ್ ಲೆಪ್ಪಂದ್ರೆ ಒವ್ವೇ ರೀತಿದ ಒಂದು ವಿಮರ್ಶೆ ಮಲ್ಪಂದೆ ಇಕ್ಲೆ ಖುಷಿವತ್ತರ ರೇಟ್ ಹೆಚ್ಚ ಮಲ್ಪಲೆ ಮಾಡ್ಬಿಡ್ತದೆ. ಬಸ್ಸ ಮಾಲಕರಿಗೆ ನಮ್ಮ ಜಿಲ್ಲಾಧಿಕಾರಿ ಒಂಜಿ ಅವಕಾಶ ಕೊಡ್ತಾರೆ. ಈ ಜಿಲ್ಲಾಧಿಕಾರಿನ ಈ ಒಂಜಿ ಅವ್ರನ್ನ ನಿಯಮನು ಜಿಲ್ಲಾಧಿಕಾರಿನ ಈ ಒಂಜಿ ಧೋರಣೆನೆ ನಮ್ಮ ಖಂಡನೆ ಮಲ್ಪುಣ ವಿರೋಧ ಮಲ್ಪುಣ ಒಟ್ಟಿಗೆ ಈ ಏರಿಕೆ ಮತ್ತು ಬಸ್ಸುದಾರನು ಕಡಿಮೆ ಮಲ್ಪಡು ಬಡಬರಿದ್ರು ಒತ್ತಡ ಮಲ್ಪೆರೆಗೆ ನಮ್ಮ ಜಿಲ್ಲೆದ ಬೇತೆ ಪಕ್ಷದ ಮುಖಂಡರ ಮುಖಾಂತರ ಜಿಲ್ಲಾಧಿಕಾರಿಗೆ ಮನವಿ ಕೊಡ್ತೀನಿ. 10-12 ದಿನಾಡಲ ಒವೇ ರೀತಿ ಆಯ್ತ ಬಗ್ಗೆ ಸ್ಪಂದನೆ ಇಚ್ಛಾದವರ ನೇನು ವಾರಿತ್ರಾಣ ಎಂಕುಲು ಪ್ರತಿಭಟನೆ ಮಲ್ಪ ನೇನು ಈ ರೇಟ್ ಕಡಿಮೆ ಮಲ್ಪ ಬಡಬರಿದ್ರು ಒತ್ತಡ ಪಾಟರಿಗೆ ಇನಿ ತುಕ್ಕೋಟು ಉಳ್ಳಾಲ CPM ಪಕ್ಷದ ವತಿಟ್ಟು ಈ ಒಂಜಿ ಪ್ರತಿಭಟನೆ ಪ್ರದರ್ಶನ ಎಡಪೆರುಂಡು. ಈ ಪ್ರತಿಭಟನೆ ಪ್ರದರ್ಶನಗೂ ನಮ್ಮ ಜಿಲ್ಲೆದ ಯುವ ನಾಯಕರೇ ಅಂಚನೆ CPM ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರಾಯಣ ಕಾಮ್ರೇಡ್ ಸುನೀಲ್ ಕುಮಾರ್ ಬಜ್ಜಾಲ್ ಬೈದರೆ ಮೆರಣಿಯಾನು ನಮ್ಮ ಮಾತಾಡದ ಪರವಾದ ಸ್ವಾಗತ ಮಲ್ಪ. ಅಂಚನೆ CPM ಜಿಲ್ಲಾ ಸಮಿತಿ ಸದಸ್ಯರಾಯಣ ಅರ್ಬಾದ್ ಶೆಟ್ಟುಳ್ಳರು ಮೆರೆಲ್ಲ ಸ್ವಾಗತ ಮಲ್ಪೆ.
ಅಂಚನೆ ಜಿಲ್ಲಾ ವಲಯ ಸಮಿತಿಯ ಪಕ್ಷದ ಸದಸ್ಯರಾಯಣ ವಿಲಾಸಿನಿ ತೊಕ್ಕೊಟ್ಟು, ಸುಂದರ ಕುಂಪಲ, ನಾರಾಯಣ ತಲಪಾಡಿ, ಅಂಚನೆ ನಮ್ಮ ಚಂದ್ರಸ ಪಿಲಾರು, ಸಂಜೀವ ಪಿಲಾರು, ವಾಕಯ ಪಡೀರು, ಅಂಚನೆ ನಮ್ಮ ವಲಯ ಸಮಿತಿ ಕುಳ್ಳೇರು, ಅಂಚನೆ ನಮ್ಮ ಸಾಮೂಹಿಕ ಸಂಘಟನೆಯ DYFIದ ಉಳ್ಳಾಲ ವಲಯದ ಅಧ್ಯಕ್ಷರಾಯಣ ಮೊಹಮ್ಮದ್ ರಫಿ ಕುಳ್ಳೇರು, ಅಂಚನೆ ರೈತ ಸಂಘದ ಅಧ್ಯಕ್ಷರಾಯಣ ಸಂಜೀವ ಪಿಲಾರ್ ಉಳ್ಳೇರು, ಅಂಚನೆ ಪಿಂಚಣಿದಾರರ ಸಂಘದ ಅಧ್ಯಕ್ಷರಾಯಣ ಸುಂದರ ಕುಂಪಲೊಳ್ಳೇರು, ಅಂಚನೆ ದಲಿತ ಹಕ್ಕು ಸಮಿತಿ ಅಧ್ಯಕ್ಷರ ನಾರಾಯಣ ತಲಪಡಿಳ್ಳೇರು, ಅಂಚನೆ ನಮ್ಮ ಯುವ ನಾಯಕರು ಪಕ್ಷದ ನಾಯಕರು ಕಾರ್ಯಕರ್ತರು ಮಾತುಳ್ಳೇರು ಮಿಕ್ಲಿನ ಮಾತ ಸ್ವಾಗತ ಮಾಡ್ತದೆ. ಇತ್ತೆ ನಮ್ಮನ್ನು ಉದ್ದೇಶಿಸಿದ ಕಾಮ್ರೇಡ್ ಸುನೀಲ್ ಕುಮಾರ್ ಬಜಾಲ್ ಪಾತ್ರಡು ಪಂಡಿದು ಎರಡಕ್ಕೆ ಒಂಜಿ ಪ್ರತಿಭಟನದ ನೇತೃತ್ವ ವಹಿಸಿನಂಚಿನ ಪಕ್ಷದ ಉಳ್ಳಾಲ ವಲಯದ ಕಾರ್ಯದರ್ಶಿಲೈನ ಸಂಗಾತಿ ಕೃಷ್ಣಪ್ಪ ಸಾಲೆ ಅಂಡ್ರೆ, ಪಕ್ಷದ ಜಿಲ್ಲಾ ಮುಖಂಡರ ನಂಚಿನ ಪದ್ಮಾವತ್ ಶೆಟ್ರೆ, DYFIದ ಉಳ್ಳಾಲ ವಲಯದ ಅಧ್ಯಕ್ಷರ ನಂಚಿನ ಸಂಗಾತಿ ರಫೀಕ್ ಹರೇಕಳ್ರೆ, ಅಂಚನೆ ರೈತ ಸಂಘಟನೆದ ಉಳ್ಳಾಲ ವಲಯದ ಅಧ್ಯಕ್ಷರಾಯಿನ ಸಂಜೀವ್ ಪಿಲಾರ್ರೆ, ಬೇತೆ ಬೇತೆ ಸಂಘಟನೆದ ಮುಖಂಡರೇ ಮೂರು ಸೇರ್ದಿನ ಸಾರ್ವಜನಿಕ ಬಂಧುಲೆ ಇತರೆ ಪ್ರಾಸ್ತಾವಿಕವಾದ ಪಾತ್ರಂಚಿನ ಕೃಷ್ಣಪ್ಪ ಸಾಲೆ ಅಂದ್ರೆ ಹಲವಾರು ಪ್ರಮುಖ ವಿಚಾರಗಳನ್ನು ಮಾತುಕೊಂಡಿರಿ. ಒಟ್ಟು ನಮ್ಮ ದೇಶದ ಪರಿಸ್ಥಿತಿ, ನಮ್ಮ ದೇಶದ ಜನಕುಲು ಅನುಭವಿಸಿದ ಸಮಸ್ಯೆಗಳು ದಾದಂಡು ಮಾತೆದಲ ಬೆಳಕುಲು ಚೆಲ್ಲಿರಿ. ಐತ ಮಧ್ಯೆಡೆ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂದು ವಿಶೇಷವಾಯಿನಂಚಿನ ಸಮಸ್ಯೆಲೆಂಜಿನ ಬಂದಾಗ ಇನಿ ಖಾಸಗಿ ಬಸ್ ಪ್ರಯಾಣ ಧರಣಿ ಏಕಾಏಕಿ ಜಾಸ್ತಿ ಮಲ್ತಿ ನಾವು ಆತು ಮಾತ್ರ ತಂದೆ ಇನಿ ಬಸ್ ಮಾಲಕರೇ ಅವೇನು ಮಲ್ತೇರೆ ಜಿಲ್ಲಾಡಳಿತ ಐದು ಸಂಪೂರ್ಣವಾಯಿನ ಒಪ್ಪಿಗೆಯನ್ನು ಕೊಟ್ಟು ನಾವು ಈ ಏಕಪಕ್ಷೀಯ ನಿರ್ಧಾರನೆ ಖಂಡನೆ ಮಾಡ್ತದೆ. ಕರಿನ ಕೆಲವು ಸಮಯದಿಂದ ಈ ಜಿಲ್ಲೆಡೆ ವಿವಿಧ ಜಾತ್ಯತೀತ ಪಕ್ಷಗಳು ವಿವಿಧ ಸಂಘಟನೆಗಳು ಒಟ್ಟು ಸೇರಿದೆ ಹೋರಾಟ ನೀನು ಮಲ್ತೊಂದು ಬೈದ ಎಂಕುಲ ಪನ್ಪುಣಿ ಈತೆ ಏರಾದಿನ ಬಸ್ ಪ್ರಯಾಣ ಧರಣಿ ಅವಿನ ತಡೆ ಹಿಡಿಯೋಡು ಆಯ್ನಾತು ಬೇಗ ಇನಿ ಸಾರಿಗೆ ಪ್ರಾಧಿಕಾರದ ಸಭೆಲೆ ಕೊಡು ಸಾರ್ವಜನಿಕರನ್ನ ಅಹವಾಲಕ್ಕೆ ನೋಡುವ ಪಂಡದೆ ಇನಿ ನಮ್ಮ ಬೇಡಿಕೆಗಳನ್ನು ದೀತ ಆಡ ಇನಿ ಐಕು ಒವೇ ರೀತಿದ ಸ್ಪಂದನ ಜಿಲ್ಲಾಡಳಿತರ್ದಿನಿ ಬರೊಂದಿಜ್ಜಿ ಅವಾಗ ಇನಿ ಸಾರ್ವಜನಿಕರಿಗಾವು ಮಾತ ಇನಿ ಕೆಲವರು ಎಂಚ ಮಾತಿಯರು ಬೇರೆ ಬಂದಾಗ ಮಾತೆಗಳ ಜಾಸ್ತಿ ಆಗ್ತದೆ. ಇನಿ ಗ್ಯಾಸ್ಗೆ ಪೆಟ್ರೋಲ್ಗೂ ಡೀಸೆಲ್ಗೆ ಪಾಪ ಬಸ್ತಗಳು ದಾದ ಮಲ್ಪುನು ಇನ್ನು ಮಾತ ದುಂಬು ಆಡ ಇನಿ ಅವೇನು ವ್ಯವಸ್ಥಿತವಾದ ಪ್ರಚಾರನ ಮಲ್ತೊಂದುಲ್ಲೇರಿ ಬಸ್ ಮಾಲಕರನ ಪರವಾದೆ ಆಣ ನಿಕ್ಲೆ ಮಾತ ಗೊತ್ತು ಪಡೆ ಬಹುಸಂಖ್ಯಾತ ಪ್ರಯಾಣಿಕರೇ ಇನ್ನು ಆಕ್ರೋಶಿತರಾಗ್ತಾರೆ. ಗಾಯಗೆ ಬಸ್ ರೇಟ್ ವಾನಮ್ ನಡಿ ಕಟ್ತೊಂದುಲ್ಲೇರಿ ದುಂಬು ಏತಿತ್ತಲೆ ಇತ್ತ ಏತಾತನೆ ಗಾಯಗಿಂಚ ಪ್ರಬಲವಾಯಿನ ವಿರೋಧ ಗಾಯ ಬತ್ತಿನಿಂದ ಬಂದಾಗ ಈ ಸತ್ಯದ ಬಸ್ ಪ್ರಯಾಣ ದರತ ಏರಿಕೆ ಇಂದು ದುಂಬುದಲ ಕೈಜ್ಜಿ ನೆತ ಪಿರವುಡು ಬಾರಿ ಮಲ್ಲ ರೀತಿಯ ಪಿತೂರಿ ಉಂಡು ಮಲ್ಲ ರೀತಿಯ ಅನ್ಯಾಯ ನಡೆತದೆ ಮೋಸ ಆತನೆ ಇನ್ನೇನು ಅರ್ಥ ಮಲ್ಪುಲೆ ದಾನವು ಇನಿ ಬಸ್ ಪ್ರಯಾಣ ದರತ ಏತು ಜಾಸ್ತಿ ಆತೀನಿ ಇನಿ ಶೇಕಡವಾರು ಬರೋದಿಲ್ಲ ಅಕುಲು ಬಾಯಿ ದೆಪ್ಪುನಗ ಪಾತ್ಯರ್ನು ಶೇಕಡವಾರು ಯಾನಿಕೆಯನ್ನು ಬಸ್ಸಿನ ಪೋಪುನ ಸಾಮಾನ್ಯ ಜನಕ್ಕೆ ನಿಖಿಲ ತಿಗಲ ಗಟ್ಟದ ಶೇಕಡವಾರು ಏನೇ ಗೊತ್ತುಂಡು ಪಾಪ ಅಕ್ಲೇ ಗೊತ್ತುಪುಣು ₹1 ಜಾಸ್ತಿ ಆಂಡೆ 50 ಪೈಸೆ ಜಾಸ್ತಿ ಆಂಡೆ ₹5 ಜಾಸ್ತಿ ಆಂಡೆ నువ్వే ಗೊತ್ತುಪುಣು ಅಣ್ಣ ಇನ್ನು ಏತಾತನೆ ಶೇಕಡವಾರು ತೂನಗ ಬಸ್ ಮಾಲಕರ ಬಂತೀನಿ 25% ಜಾಸ್ತಿ ಆಡುಂದು ಆಣ ಮೂಲ ಜಾಸ್ತಿ ಆತೀನಿ 50% ಜಾಸ್ತಿ ಆತನೆ 10% ಆತನೆ ಕರಿನ ಸರ್ತಿ ನೋಟಿಫಿಕೇಶನ್ ಆನಾಗ ಕನಿಷ್ಠ ದರ ಇತ್ತೀನಿ ₹7 ಇನಿ ನೋಟಿಫಿಕೇಶನ್ ಆದೆ ಕನಿಷ್ಠ ದರ ₹16 ಒಂದೇ ಲೆಕ್ಕಾಚಾರ ಗೊತ್ತಿದ್ದೀನಗಳು ಶೇಕಡವಾರು ಏತಂದು ಇತ್ತ ಬನ್ಲೆ ₹7 ಇದಾವಲು ₹16 ಆನಾಗ ಏತ್ ಶೇಕಡ ಜಾಸ್ತಿ ಆಂಡೆ ದುಮ್ಮ ಎಂಗುಲು ಸಾರಿಗೆ ಪ್ರಾಧಿಕಾರದ ಸಭೆಟೆ ಸಾರ್ವಜನಿಕರನ್ನ ಪರವಾದ ಎಂಗುಲು ಬಲವಾದ ಪಾತ್ರ ನಿಂತಿನಿ ಪ್ರಥಮ ಸ್ಟೇಜ್ ರಡ್ಡನೇ ಸ್ಟೇಜ್ ಮೂಜಿನ ಸ್ಟೇಜ್ ಮೂಲನಿಗಳು ಜಾಸ್ತಿ ಮಲ್ಪೊಚ್ಚಿ ದಯಗನ ಸಾಮಾನ್ಯ ಜನ ಮುಲ್ತುರ್ದ ಅಡೆಗೆ ಬಸ್ಸಿಡು ಪೋನಾಗ ಅವು ಅಕ್ಲೆಗೆ ಒವೇ ರೀತಿ ಸಮಸ್ಯೆ ಆರ ಬಲ್ಲಿ ಬಂದು ಅವು ಜಾಸ್ತಿ ಮಲ್ಪೊಚ್ಚಿ ಪಣದಿತ್ತೀನಿ ಆಂಡ ಬಸ್ ಮಾಲಕರೇ ತುಲೆ ಅವಳೇ ಜಾಸ್ತಿ ಮಲ್ತೀನಿ ದಯವನ್ನ ಅಕ್ಲ ಲಾಭ ಮಲ್ಲ ರೀತಿ ಅವಳು ಬರ್ಪುನು ಏತ್ ಫಸ್ಟ್ ಸ್ಟೇಜ್ ₹5 ₹6 ಜಾಸ್ತಿ ಆಂಡೆ ನನಂಜಿ ಮಲ್ಲ ಮೋಸ ರಡ್ಡನೇ ಸ್ಟೇಜ್ ಹೆಜ್ಜಿತ್ತೆ
ರಡ್ನೆ ಸ್ಟೇಜ್ ಉನ್ನತೆ ಅವು ಫಸ್ಟ್ ಸ್ಟೇಜ್ ಈಗ ಮರ್ಜ್ ಬಂತೇರಿ ಇದು ರಡ್ನೆ ಸ್ಟೇಜ್ ಲೆಕ್ಕಾಚಾರ ಹೆಜ್ಜೆ ನನೊಂದು ಗೊತ್ತು ಬಣ್ಣಿಗಳಿಗೆ ನಿಗಳು ದುಮ್ಮು ಮಾತ್ರ ಬಸ್ತರ ಏರಿಕೆ ಅನಗ ಪೇಪರ್ ಬರೋದಿತ್ತೇನೆ ನಗರ ಸಾರಿಗೆ ಗ್ರಾಮಾಂತರ ಸಾರಿಗೆ ಸರ್ವಿಸ್ ಬಸ್ಸದ ಮೂಜಿ ಬರೋದಿತ್ತೇನೆ ಆನ ಈ ಸತಿ ಗ್ರಾಮಾಂತರ ಸಾರಿಗೆ ನೆಜ್ಜಿ ಐತೆ ಲೆಕ್ಕಾಚಾರ ನೆಜ್ಜಿ ಗ್ರಾಮಾಂತರ ನಗರ ಸಾರಿಗೆ ಎಲ್ಲ ಒಟ್ಟಿಗೆ ಮಲ್ತೇನೆ ನಾನೊಂದು ಮೋಸ ತುಲೆ ಜಿಲ್ಲಾಡಳಿತ ಮಲ್ತೀನಿ ನಗರ ಸಾರಿಗೆ ಮಿನಿಮಮ್ ಚಾರ್ಜ್ ಒಪ್ಪನು 2 ಕಿಲೋಮೀಟರ್ಗೆ ಇತ 16 ರೂಪಾಯಿ ಆತನದೆ ಏಳಿತ್ತಿನ 16 ಅವ್ರು 2 ಕಿಲೋಮೀಟರ್ಗೆ ಗ್ರಾಮಾಂತರ ಸಾರಿಗೆ 4 ಕಿಲೋಮೀಟರ್ಗೆ ಇತ್ತೀನಿ ಇನ್ನು 4 ಕಿಲೋಮೀಟರ್ ಪ್ರಶ್ನೆನೇ ಇಜ್ಜಿ ನಗರ ಗ್ರಾಮಾಂತರ ಒಟ್ಟಿಗೆ ಬಂತದೆ 2 ಕಿಲೋಮೀಟರ್ಗೆ 16 ರೂಪಾಯಿ ಏತಂಡು ಇಂದ ಕೋಡೆ ಮುರಣಿ ವಾಟ್ಸಪ್ ಒಂಜಿ ಮಲ್ಲ ಒಂಜಿ ಟಿಕೆಟ್ ಅಂತರ ಬರ್ತದೆ ಎಂಜನೆ ಮುಡಿಪುರ್ದು ತೊಕ್ಕೊಟ್ಟು ಮುಟ್ಟ ಗೌರ್ಮೆಂಟ್ ಬಸ್ಸಿನ ಬೋಂಡ 13 ರೂಪಾಯಿ ಪ್ರೈವೇಟ್ ಬಸ್ಸಿನ ಬೋಂಡ 27 ರೂಪಾಯಿ ಏತು ಜಾಸ್ತಿ ಇನ್ನು ಸಾಮಾನ್ಯ ಜನಗಳು ಪಣಂದುಲೇನೆ ಎಂಗ್ಲಾಗ ನಿಗ್ಲ ಪ್ರೈವೇಟ್ ಬಸ್ಸೇ ಬರ್ಸಿ ಗೌರ್ಮೆಂಟ್ ಬಸ್ ಬಾಡ್ಲಿ ಈ ಸರ್ಕಾರದಕ್ಕಳು ಎಂಚಿನ ದೆತ್ತು ಬಾಡ್ನಗಳು ಬಂಡ ಬಸ್ ತಕ್ಲೆಲ್ಲ ಚಾತಿ ಬೀಸದೆ ಅಕ್ಲೆಲ್ಲ ಬಾಯಿ ಮುಚ್ಚವನು ನಿಕ್ಕಳು ಜಾಸ್ತಿ ಪಾತಿರೇಡ ಗೌರ್ಮೆಂಟ್ ಬಸ್ ಮಾಡುವ ಅಕ್ಲೆಲ್ಲ ನೇನು ಮಾತ ಕಮ್ಮಿ ಮಲ್ಕುವಾರೆ ನನಗೆ ಮಾಡಿ ಜನಕ್ಲೆಗೆ ತುಳೆ ಗೌರ್ಮೆಂಟ್ ಬಸ್ ಮಾಡುವ ಓಲುಂಡು ನರ್ಮ ಬಸ್ ಓಲುಂಡು ಗೌರ್ಮೆಂಟ್ ಬಸ್ ಆನಿ ಪಿದಾರ್ ದಿನ 25 ಬಸ್ ಓಡಿಯ ಪೋತುಂದು ಹೆಜ್ಜಿ ಬಸ್ಸಿನ ಬಂದ್ ಮಲ್ದೇರಿ ಈ ನಮ್ಮನೆ ಸರಿಯಾಗಿನ ವ್ಯವಸ್ಥೆನೆ ಇನ್ನು ಸರ್ಕಾರ ಜಿಲ್ಲಾಡಳಿತ ಮಲ್ತೊಂದಿಜ್ಜಿ ನನಂಜ ಮೇಟೆ ಬಸ್ ಮಾಲಕರನ ಲಾಭಿಗೆ ಜಿಲ್ಲಾಡಳಿತ ಸಂಪೂರ್ಣವಾದ ಶರಣಾರ್ಥಿದೆ ದಾಯಪಣ್ಣಂದ್ರೆ ಯಾನಿತ್ಯ ಪಂಡಿನ ಘಟನೆಲೆ ಸಾಕ್ಷಿ ಇನ್ನು ಏತ್ ಜಾಸ್ತಿ ಆಗ್ತದೆ ಏತ್ ಇನ್ನು ಪ್ರತಿ ಹಂತೊಡ್ಲ ಅಕುಲ ಪಂಪಿನ ಹಿಡ್ದಲ ಜಾಸ್ತಿ ರೇಟಿನ ಮಂತದೆ ಜನಕ್ಲೇನು ಸುಲಿಗೆ ಮಲ್ತೊಂದುಲ್ಲೆ ಬಾಯಿ ದೆಪ್ಪುಳಗ ಬಂದ್ಬೇರೆ ಪೆಟ್ರೋಲ್ ಡೀಸೆಲ್ಗೆ ಈತು ಜಾಸ್ತಿ ಆಗ್ತದೆ 8% ಜಾಸ್ತಿ ಆಗ್ತದೆ 10% ಮುಕ್ಕುಳದಾನೆ ಮಲ್ತಾರೆ ಒಂದೊಂದು ಟಿಕೆಟ್ ಇದೆ 50% ಜಾಸ್ತಿ ಮಲ್ತಾರೆ ಏತು ಲಾಭ ಅಂಡೆ ಅಪಗ ದುಂಪುದ ಕಥೆ ಹಂಚಿನೆ ಸಾರಿಗೆ ಪ್ರಾಧಿಕಾರದ ಸಭೆಲೆತ್ತದೆ ಬಸ್ ರೇಟ್ ಫಿಕ್ಸ್ ಹೊಂದಿತ್ತೀನಿ ಎಂಗ್ಲೇ ಗೊತ್ತುಂಡು 90 ಇಸವಿಡೆ 3 ದಿನ ಈ ಬಸ್ ರೇಟ್ಗೆ ಬೋಡಾದೆ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಸಂಪೂರ್ಣ ಬಂದ್ ಆಗ್ತದೆ ಮಕ್ಕಳೊಂದು 20% ಬಂದ್ಬೇರೆ ಲಾಸ್ಟ್ ಮಾತುಕತೆ ಆದೆ 10% ಹಬ್ಬ ಬಂದ 16% ಜಾಸ್ತಿ ಹೊಂದಿತ್ತೀನಿ ಆಂಡ ಈ ಸರ್ತಿ ಏತ್ ಜಾಸ್ತಿ ಆಂಡೆ ಏತ್ ಶೇಕಡವಾರು ಜಾಸ್ತಿ ಆಂಡೆ ಪಂದ ನಿಕ್ಲ ಆಲೋಚನೆ ಮಲ್ಪುಳೆ ಇಂದೇ ಎಂದೇಟು ಉಪ್ಪುನ ವಿಚಾರದಾನೆ ಇನ್ನು ಮಧ್ಯವರ್ತಿಲೇ ಅಕ್ಲಿಗೆ ಬೆಲೆ ಏರಿಕೆ ಬಂದ ಲಾಭ ಯಾನ್ ನಿಕ್ಲಕ್ಕೇನು ಈ ಪೇರಿಗೆ 1 ಲೀಟರ್ ಪೇರಿಗೆ 2 ರೂಪಾಯಿ ಜಾಸ್ತಿ ಆಗ್ಬಿಡು 1 ಲೀಟರ್ ಪೇರಿಗೆ 2 ರೂಪಾಯಿ ಜಾಸ್ತಿ ಆನಾಗ ಹೋಟೆಲ್ 1 ಗ್ಲಾಸ್ ಚಾಕ್ 5 ರೂಪಾಯಿ ಜಾಸ್ತಿ ಆಗ 5 ರೂಪಾಯಿ ಜಾಸ್ತಿ ಆಗ್ಬಿಡು ಅಪ್ಪಗ 1 ಲೀಟರ್ ಪೇರಿಡೆ 8 ಗ್ಲಾಸ್ ಚಾ ಹಾಕೊಂಡು ಲೆಕ್ಕ ಬಾಡ್ಲೆ ಅಪ್ಪ ಅಕ್ಲೆಗೆ ಅತನಿ ಬಸ್ ಮಾಲಕರಿಗೆ ಮುಗ್ಲೆಗೆ ಪೆಟ್ರೋಲ್ ಡೀಸೆಲ್ಗೆ ಜಾಸ್ತಿ ಅಂಡ ಮುಗ್ಲೆ ಕಂಡ ಬಟ್ಟೆ ಖುಷಿ ಮುಗ್ಲು ಬಂದ್ಬೇರೆ ಹೆಂಗಿನ ಎಂಗ್ಲು ಲಾಸ್ ಇಡಲ್ಲ ಬಸ್ ತಗೊಳ್ಳು ಲಾಸ್ ಹಿಡಿತೇಡ ಅಕ್ಲ ಪರ್ಮಿಟ್ಗೆ ಲಕ್ಷಗಟ್ಟಲೆ ವ್ಯಾಲ್ಯೂ ತಾಯಿಗೆ ಇನಿಕ್ಲೆ ಲಕ್ಷಗಟ್ಟಲೆ ವ್ಯಾಲ್ಯೂ ಉಂಟು ಆತ ಮಾತ್ರ ಅತ್ತೆ ನರ್ಮ ಬಸ್ ಬರ್ರ ಬಲ್ಲಿ ಬಂದು ಕೋರ್ಟ್ಗೆ ಹೋಯನ ಕೋಟಿಗಟ್ಟಲೆ ಖರ್ಚು ಮಂತಿರತ್ತ ಕಾಸು ಹೊಲ್ತು ಬರ್ತೇನೆ ಅಪ್ಪಗ ಒಂದು ಮಾತ ಬೋಗಸೆ ಬಸ್ ಮಾಲಕರ ಕಷ್ಟಡುಲ್ಲರೆ ಬಂದದೆ ಈ ಜಿಲ್ಲಾಧಿಕಾರಿ ಅಕ್ಲಿಗೆ ಅವಕಾಶ ಕೊಡ್ತೇನಂತ ಬೇರೆ ಒಂದು ಜಿಲ್ಲಾಧಿಕಾರಿಯ ಯಾರನ್ನ ಪರವಾದ ಕೂಡ ಇದೆ ಜನಕ್ಕಳ ಪರವಾದ ಕುಲ ಎಂಚಿನ ನಾಟಕ ಜನಕ್ಕಳ ಬಗ್ಗೆ ಭಾರಿ ಕಾಳಜಿ ಓಡೆಮುಟ್ಟ ನಾಟಕ ಬಂದಾಗ ಏತಮಲ್ಲ ಪ್ರಚಾರ ಪ್ರಿಯ ಬಂದಾಗ ಆರೇ ಪೋಪುಣಿಗೆ ಮಾಸ್ಕ್ ಪಾಡೋದು ನಕ್ಲೇನೆ ಪತಿಯದು ಉಂಟವನು ಮಾಸ್ಕ್ ಪಾಡಲಿ ಅಂದ್ರೆ ದಬಾಯಿಸೋನು ಒಂದು ಪಾಪದ ಜವನೆ ಪೆಟ್ರೋಲ್ ಬಂಕ್ ಕಡೆ ಮಾಸ್ಕ್ ಪಾಡೋದಕ್ಕೆ ಆನ ಮಿತ್ತ ತೀರ್ಥ ಮಲ್ತಿನ ಇಂದು ಡೀಸಿಗೆ ಜನಕ್ಕಳ ಬಗ್ಗೆ ಕಾಳಜಿ ತುಂಡ ಬಸ್ತ ರೇಟ್ ಇದು ಜಾಸ್ತಿ ಆದ್ರೆ ಲಕ್ಷಾಂತರ ಜನಕ್ಕೆ ಸಮಸ್ಯೆ ಆಗ್ತನತ್ತ ದಾಯಿ ಬಾತ್ ಹೇಳ್ತೀರಿ ಬಸ್ ಮಾಲಕರೊಪ್ಪನು 100 ಗಟ್ಲೆ ಹಬ್ಬ ಬಂಡ 500 ಜನದ
ಕಷ್ಟಗೆ ಸ್ಪಂದನ ಮಾಡ್ಪುನ ಡಿಸಿ ಕೊರೋನಾದ ಸಂಕಷ್ಟದ ಕಾಲೋಡು ಲಕ್ಷಗಟ್ಟಲೆ ಜನಕ್ಕೂ ಕಷ್ಟದ ಪುನಗ ದಾಯಗ ಅನುಮತಿ ಕೊರಿಯರೆ ಬಸ್ ದರ ಏರಿಕೆಗೆ 6 ಅಂಕಿಯನ್ನು ಕೋಡಿಗಟ್ಟೆ ಬಾನೆ ಹೊರನೆ ಡಿಸಿಗೆ ಮನವಿ ಕೊರ ಪೋದಿತ್ತ ಮಾತಾ ಪಕ್ಷದ ಒಟ್ಟಾದೆ 6 ಬಂತೇರೆ ಒಂದು ವೇಳೆ ಹಾಕಲು ಬಸ್ ಜಬ್ದ ಇದ್ದಿಂದ ಎಂಗುಳದ ಅನ್ಕೊಡು ಒಬ್ಬ ಮುಗಿಲು ಎಂಜಿನೆಗೆ ಒಪ್ಪನು ಒಂದು ದಿನ ಬೆಂಪಿನ ವರ್ಗದ ಜನಕಲು ಒಂದು ದಿನದ ಮುಷ್ಕರಗೆ ಕರೆ ಕೊರಿಯಲ್ಡ 24 ಗಂಟೆದ ಮುಷ್ಕರಗೆ ಕರೆ ಕೊರನ ಮುಗಿಲ ಗೌರ್ಮೆಂಟ್ ಬಸ್ ಬರ್ಬೋದು ಅದೇ ಅವಾಗ ಬಸ್ ಮಾಲಕೆರೆ ಬಸ್ನ ಪಿದಾವ್ ಪಾಜ ಅಂದೆ ಆತ ಧಮ್ಕಿ ಜಿಲ್ಲಾಡಳಿತ ಕೊರನಗ ಬಾಳೋಡು ಗೌರ್ಮೆಂಟ್ ಬಸ್ ಜನಕ್ಲೆಗೆ ಅನುಕೂಲ ಆಗುಂಡು ಕಮ್ಮಿ ಕಾಯ್ಡಾಕಲು ಪೋಪೇರೆ ಕಮ್ಮಿ ದರಟಾಗಲು ಬಸ್ ಪೋಪೇರೆ ಅವಾಗ ಈ ನಮ್ಮನೆ ಮಲ್ಪೆರ ಮಕ್ಕಳಿಗೆ ಆಪೂಜ ಬಂದು ಎಂಗ್ಲ ಪ್ರಶ್ನೆ ಹಾಕೊಂಡು ಬಂದಿದೆ ಅವರ ಎಂಕುಲೇನೆ ಮಾತಾ ಜಾತ್ಯತೀತ ಪಕ್ಷಲು ಸಂಘಟನೆಲ್ಲ ಒಟ್ಟಾದೆ ಒಂದು ಒಕ್ಕೂಟ ಮಂತದೆ ಕಾರಣ ಒಂದು ತಿಂಗಳೊಡದಿಂಚ ನಿರಂತರವಾಯಿನ ಖಾಸಗಿ ಬಸ್ ಪ್ರಯಾಣ ದರದ ವಿಪರೀತ ಏರಿಕೆಯನ್ನು ಖಂಡನೆ ಮಂತದೆ ಜಿಲ್ಲಾಡಳಿತದ ಏಕಪಕ್ಷೀಯ ನಿರ್ಧಾರಣೆ ಖಂಡನೆ ಮಂತದೆ ಈ ಒಂದು ಪ್ರತಿಭಟನೆ 4 ಮೇಟ್ಲ ನಡ್ತೊಂದುಂಡು ಎಲ್ಲದ ದಿನಲ ಹೋರಾಟ ನಡಪರಂಡು ಮಾತಾ ಪಾರ್ಟಿದಕ್ಕಲ್ಲ ಇಡೀ ಜಿಲ್ಲೆಯಾದ್ಯಂತ ವ್ಯಾಪಕವಾದ ಕಾರ್ಯಕ್ರಮ ಮಲ್ತೊಂದುಲ್ಲರೆ ನೆನಮಿನೆ ಕೂಡಲೇ ಜಿಲ್ಲಾಡಳಿತ ಐಕ ಸ್ಪಂದನ ಮಲ್ತಿಜಿಂಡ ನನ್ನ ಅತ್ತೆ ತೀಕ್ಷ್ಣ ರೀತಿಯ ಹೋರಾಟನೆ ಖಂಡಿತವಾದಿಲ್ಲ ಎಂಗಳು ಮಲ್ಪ ಗಾಯಕಿಯನ್ನಗ ಇದು ಜನಸಾಮಾನ್ಯರ ಪ್ರಶ್ನೆ ಕೊರೋನಾದ ಸಮಯಡೆ ಇನಿ ಬಸ್ಸಿಡ ಪೋಪೆರತೆ ಅಗ್ಲ ಸಂಬಳಕ್ಕೇನ್ಲೆ 5,000 6,000 7,000 ಇತ್ತ ಅರ್ಧ ಸಂಬಳ ಈ ಅರ್ಧ ಸಂಬಳನ ಪತ್ತೊಂದು ಐತೆ 30-40% ಬಸ್ ತಗ್ಲೆಗೆ ಅಕ್ಲ ತಿಗಳಿಗೆ ತೀಂಡ ಅಕ್ಕಳು ತಿನ್ಪುನೆಂಚ ಅಕ್ಕಳು ಬದುಕುನೆಂಚ ಪಂಪಿನ ವಿಚಾರ ಉಂಡು ಬಂದುಲೆ ಆಯ್ನೆರ್ದವರ ಈ ಸತ್ತಿದ ಬಸ್ ಪ್ರಯಾಣ ದರದ ಏರಿಕೆದ ವಿರುದ್ಧದ ಹೋರಾಟ ಉಂಡತೆ ಇನ್ನು ನಿಜವಾದ ಒಂದು ನ್ಯಾಯಬದ್ಧವಾಗಿ ನಂಚಿನ ಹೋರಾಟ ಸಾರ್ವಜನಿಕರು ಮಲ್ಲ ರೀತಿನೇ ಬೆಂಬಲ ಖಂಡಿತ ಮಲ್ಪೇರಿ ಬಸ್ಸಿಟಿನಿ ಮಲ್ಲ ರೀತಿದ ಚಟಾಪಟಿ ನಡ್ತೊಂದುಂಡು ಖಂಡಿತವಾದ್ಲ ಜನಕಲ್ನ ಪರವಾದೆ ಇದು ಕಮ್ಯುನಿಸ್ಟ್ ಪಾರ್ಟಿ ಯಾಪಗ್ಲ ದೃಢವಾದ ಉಂಟುಡು ಈ ಹೋರಾಟ ಯಶಸ್ವಿ ಆಪು ನಡಮುಟ್ಟ ದುಂಬು ಕೊಣಪ ಪಂಪಿನ ವಿಚಾರವನ್ನು ಪನಂದು ಎಂಗ ಪಾತ್ರ ಅವಕಾಶ ಮಂತ್ಕೊರ್ನ ನಿಗ್ಲ ಮಾತುಗಳ ವಂದಿಸಾದೆ ಎನ್ನ ಪಾತ್ರ ಅಂತ ಒಂದುಲ್ಲ ಪಕ್ಷದ ಅಧ್ಯಕ್ಷರ ಸಮಿತಿದ ಸದಸ್ಯರೇನ ಕಾಮ್ರೇಡ್ ಪದ್ಮಾವತಿ ಶೆಟ್ಟಿ ಧನ್ಯವಾದ ಕೊಟ್ಟು ಇಲ್ಲಿ ಈ ಉಳ್ಳಾಲ ವಲಯದ CPM ಪಾರ್ಟಿ ಈ ಒಂದು ಪ್ರತಿಭಟನಾ ಪ್ರದರ್ಶನವನ್ನು ತೀರ್ಮಾನ ಮಂತಿನ ಪ್ರಕಾರವಾದ ಈ ಒಂದು ಪ್ರತಿಭಟನಾ ಪ್ರದರ್ಶನವನ್ನು ಮಲ್ತದ ಈ ಪ್ರತಿಭಟನಾ ಪ್ರದರ್ಶನೋಡು ಇನಿ ಬಸ್ ದರ ಏರಿಕೆ ಏರಿಕೆಯನ್ನು ಪಂಡ ಸಾಮಾನ್ಯ ಪಾಪದಕ್ಲೆಗೆ ಹೋಗಿನ ಮಾರಿ ಮಲ್ಲ ತೊಂದರೆ ಆತನ ದಾಯ ಪಂಡ ಇನಿ ಒಂದು ಬಕ್ಕರ್ಗೆ ಪೋನಾಗ 15 ರೂಪಾಯಿ ಕೊರಡು ಇನಿ ಇತ್ತ ಪಂಡೇರು ಪೋನ ಜೊತೆ ಬರೋಡು ನಾಂಡ 27 ರೂಪಾಯಿ ಕೊರಡು ಎಟ್ಟು ಗೌರ್ಮೆಂಟ್ ಬಸ್ ಉಟ್ಕೊಂಡ 10 ರೂಪಾಯಿ 13 ರೂಪಾಯಿ ಬರ್ಕೊಂಡು ಇನಿ ಅಂಚಿನ ಒಂದು ವ್ಯವಸ್ಥೆ ಇನಿ ಜನಸಾಮಾನ್ಯರು ಇನಿ ದಿನನಿತ್ಯ ಕಾಣಲಾಗ್ತದೆ ಒಂದು ಸಾರ ಸಂಬಳಕ್ಕೂ ಬೇಲೆ ಬೋಪಿನ ಹಾಕೋದು ದಿನಕ್ಕೂ 25 ರೂಪಾಯಿ ಖರ್ಚು ಮಂದಿ ಈ ಬಸ್ ಬೋಪಿನ ವಿಷಯವಾದ ಉಂಟು ಅಂಚಾದುಪ್ಪನಾಗ ಈ ಬಸ್ ದರ ಏರಿಕೆಯನ್ನು ಖಂಡಿತವಾದಲ್ಲ CPM ಪಕ್ಷ ಇಲ್ಲಿ ಖಂಡನೆ ಮಲ್ಪುಂಡು ಈ ಖಂಡನೆ ಮಲ್ಪುಣದ ಒಟ್ಟಿಗೆನೆ ಇನಿ ನಮ್ಮ ಪಕ್ಷದ CPM ಪಕ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರಾಯನ ಸುನೀಲ್ ಕುಮಾರ್ ಬಜಾಲ್ ಭಾರಿ ಶೋಕುಡು ವಿವರಣೆ ಮಂತೇರು ಅರೆಗ್ ಈ CPM ಉಳ್ಳಾಲ ವಲಯ CPM ಪಕ್ಷದ ಪರವಾದ ಧನ್ಯವಾದ ಕೊರ್ಪೆ ಅಂಚೆನೆ ಇಲ್ಲಿ ಸ್ವಾಗತ ಮಲ್ತಿನ ಉಳ್ಳಾಲ ವಲಯದ ಕಾರ್ಯದರ್ಶಿಯನ ಕೃಷ್ಣಪ್ಪ ಸಾಲ್ಯನ್ ಉಳ್ಳೇರು ಅರೆಗ್ಲ ಧನ್ಯವಾದ ಕೊರ್ಪೆ ಅಂಚೆನೆ ಉಳ್ಳಾಲ ವಲಯದ ಮಾತಾ ಸಮಿತಿ ಸದಸ್ಯರೆಗ್ಲ ಧನ್ಯವಾದ ಕೊರ್ದು ಬೈದಿನ ಅಂಚೆನೆ DYFIದ ಉಳ್ಳಾಲ ವಲಯದ ಅಧ್ಯಕ್ಷರಾಯನ ರಫೀಕ್ ಹರಕಲ ಉಳ್ಳೇರು ಅಂಚೆನೆ ಬಾಕಿ ಮಾತಾ ಸಂಘಟನೆದಲ್ಲ ಅಧ್ಯಕ್ಷರು ಕಾರ್ಯದರ್ಶಿನಕ್ಲು ಉಳ್ಳೇರು ಮಾತಾ ಬೈದಿನಕ್ಲೆಲ್ಲ ಒಟ್ಟಿಗೆ ಧನ್ಯವಾದ ಕೊಟ್ಟು ಈ ಅಂಚೆನೆ ಮಾಧ್ಯಮ ಮಿತ್ರರು ಅರೆಗಳ ಧನ್ಯವಾದ ಕೊಟ್ಟು ಇದಕ್ಕೆ ಧನ್ಯವಾದ ಕಾರ್ಯಕ್ರಮ ಹೋಗಿತ್ತು ಸಭೆ